ಭೈರಕ್ಕೆ ಯೋಚಿಸುತ್ತ ಮೂಲ ಸ್ಥಾನದಿ ತೋರಿ ಕಂಬಳವನು ಮೇಳವಿಸಿ ವಿರಜಿಸಲು ಏಳು ಜನ ಗುರುವಂತ ಹಿರಿಗೊಂಡ ಭಕ್ತಿಯನ್ನು ಕಟ್ಟು ಮಾಡಿಯೇ ಭೈರಕ್ಕೆ ಯೋಚಿಸುತ್ತ ಆ, ಆ, ಆ. ಎಂಚಿನ ಆದುಕೊಂಡು ದೇವರೇ ಎನ್ ಸೂರ ಬರ್ಕೇಟೆ ಬಾಲೆ ತನಿಯನ ಕಾರಗುಣನೇ ಅದಾದನ ಬೇರೆದ ಅಂತಿನಂಚಿನ ಈ ಗಡಂಗಡಿ ಬೇರೆದ ಉತ್ಪತ್ತಿಲ ಹೆಚ್ಚಿಗೆ ಆದುಕೊಂಡು ಮಾತ್ರತ್ ಪೆತ್ತ ಕಂಜಿಬಾಡಂಜಿನಂಚಿನ ಪೆತ್ತಲು ಮಾತ್ರ ಕಂಜಿಬಾಡೊಂದುಲ್ಲ ಗುಲಸೆಲೆ ಹೆಚ್ಚಿಗೆ ಒಂದುಂಡು ಮನಸ್ಸುಗವೇತೋ ಸಮಾಧಾನ ದಾನೆ ಮನ್ಪುನು. ದಾನೆ ಇರು ಎಂಜಿನಿಯರಿಂಗ್ ಎಂಚಿನ ಇದು ಸಮಾಧಾನ. ಇತ್ತದೊಂಜಿ ಸಮಾಧಾನ ಹೆಜ್ಜೆ ಮಗ. ಮೂಲಿ ಎಂಕ ಮಂಡೆ ಹೆಚ್ಚಂಡು ಗೊತ್ತುಂಡ. ಒಂದೇ ನಿಕ್ ವಿಷಯ ತೆರಿನ ಮಗ. ದಾದಾ? ನಮ್ಮನ ಜಾತಿ ಬಿಡದಿಯರಿಗೆ ಎತ್ತ ಮಗ. ಅಂದ ಜಾತಿ ಬಿಟ್ಟು ಕುಟುಂಬದಾಗಲೇ ಯಾರು ಪೂಜಾರಿ ಬಾರಿ ತುಂಬ ನಿಂತಾರೆ. ಐನಿನ ಸಣ್ಣಯ್ಯ ಮಗ, ಐನಿನ ನೇಯಂದಿ ಮಗ, ಚಿಕ್ಕಪ್ಪ ಮಗ ಇತದಾಗ ಈರೇನು ತುಂಬು ಜೇರ ಎಲ್ಲ. ಅಪ್ಪ ಎಂಜಿನ ಆಲ್ತೇರಿ. ಇತ್ತ ಜಾತಿದ ಬಾಲೇನ್ ಕಂತ ತಾಂಗೆ ಬಂದ್ಕುನಂಚಿನ ಕಾರಣ ಈ ಊರ್ದಾಕು ನಮ್ಮನ ಜಾತಿ ಬಿಡದಿಯರಿಗೆ ಮಗ. ಜಾತಿರ್ದು ಬುಡಿಯಲ್ಲ. ಅಂದಂದು. ಬೂಟಾಡು ಒಂತಿಗೆ ಆಟು ನಂಜೋರಿಂಡು ವರ್ಷ ವರ್ಷ. ಈ ಲೇಸಿ ಕಟ್ಟಿಗೆ ಪನ್ಪುಜೇರು ಮಗ. ಲೇಸ್ ಕಟ್ಟಿಗೆ ಮುಕ್ಕುಲು ಬಂಡ ದೇವಡ ಬೋಡನ ಮುಲ್ಪ ಪಾಯಸ ಆಲ್ತು ತಿಂದು ನಾಡ. ಆನ ಬೇತೇನೆ ಒಂಜಿ ಕೂಡು ಕುಟುಂಬ ಸೇರ್ರೆಜ್ಜತ್ತ ನನ್ನ. ಒಂಜಿ ನರಮಾನಿ ಇಲ್ಲ ಬಾಕಲಿಗೆ ಬರ್ಪುಜೇರು ಮಗ ನಮ್ಮ. ಅಮ್ಮ. ಬುಡ್ಡಿದಾಯಿ. ಯಾ ನಾನಿ ಬಂಡಲ್ಲ. ಅಂದ. ಸಾದಿಡ್ನ ಕಲ್ಲಂಚಿ ಗಳಿದೀವನ್ನ ಬೊಡ್ಚಿ. ಬೋಡ. ಬೋಡಂಡ ಬೆದ್ರಡ್ದು ಬಂಡ ಕೊಂತೆ ಗಂಜಿ ಕದ್ದಲ ಚಟ್ನಿ ಬತಾತು ಕೊರ್ಕ ಉನಾಡು ಪಾಡೇನತ್ತಿಗೆ. ಐಕೆ ಬನ್ಕುನು ಏಪಲ ದಿನಾಲ ಅಪ್ಪೆ ಬನ್ನೇನೆ ಕೇನ್ ಪವನತ್ತಿ ಒಂಜಿ ದಿನ ಅಲ್ಲ ಜೋಕುಲು ಬನ್ನೇನೆ ಕೇನೋಡು ಅಪ್ಪೆ ಅಲ್ಲಿ. ಉಡಿಯೇಡ ಬುಡಡಿಯ ಮಗ ಜಾತಿ ಇರ್ದು ಇನಿಯತ್ತು ನನ್ನ ಮಿತ್ತ ಕಾಲಗೊಂಡಲ್ಲ ನಮ್ಮ ಜಾತಿ ಗೆತ್ತೋನೇರು ಅಂಡ್ ಎಂಕೊಂದು ಸಮಾಧಾನ ಉಂಡು ಮಗ. ಒಂಜಿ ತಿರ್ತ ಜಾತಿದ ಬಾಲೆ ಅಂಡಲ್ಲ ಆ ಬಾಲೆಗೆ ಬದುಕು ಕೊರಿಯ ಗೊತ್ತಂಡ. ಬೋಕ ಅವು ಅಮ್ಮ ನಮ್ಮೊಟ್ಟಿಗೆ ಏತ್ ಸಂತೋಷ ದುಲ್ಲೆ. ಎಂಕ ಮಂಡೆ ಬೆಚ್ಚತ್ತು ಮಗ. ವರ್ಷದ ನಮ್ಮ ಎಲ್ಸೂರ ಬರ್ಕೇರ್ದು ಕದಿರದ ಮಂಜುನಾಥ ದೇವರ ಸನ್ನಿಧಾನಕ್ಕೆ ಪೋಪುನಂಚಿನ ಏಳು ಗಟ್ಟಾಲ ತುಂಬುನಂಚಿನ ಪುದೆ ಕಾಣಲಿಕ್ಕೆ ಮಾತ ತಯಾರು ಮಂತ ದಿಯ ಮಗ ಯಾನು ಜನಮನಿಲೇನು ಬರಿಯರಂದಕ್ಕೆ ಜನಗಡ ಪುಡಿಯ ಏರ್ಲ ಬರಂದಿಜ್ಜರು ಮಗ. ಬರ್ಪುಜರಮ್ಮ ಬತ್ತಿನಗಲ್ಲ ಕೆಲವು ನಡುಟು ಕುಳ್ಳುದು ತೂವೊಂದುಲ್ಲೇರು ನಮ್ಮ ಪೊರ್ಲುನು ಕೆಲವರು ಅಡೇಗೆ ಜೈದೇರು ಹೇಳ್ತಾರ. ವರ್ಷದ ಸಂದಾಯ ಮನ್ಪುನಂಚಿನ ಆ ಪುದೆ ಕಾಣಿಕೆ ಇನಿಕನಿಗೆ ಒರಿದುಕೊಂಡ ಪನ್ಪುನವೇ ನಮ್ಮ ಮಂಡೆ ಬೆಚ್ಚಕ್ಕೂ ಕಾರಣ ಮಗ. ಅಪ್ಪೆ ದಾದ ಮಲ್ಪುನು ದೇವರಿಗೆ ಬೋಡಂಡ ದೇವರಿಗೆ ಬರದಲಾಗಲಿ ಜ್ಯೋತಿಯುಳಿರುವ ಮಾತೆಯ ಮಾತಿಗೆ ಎರಗಿ ಧನಿಯನು ಉರಿದ ಓಣಿಯ ಮುಗೇರರು ಬೈಲ ಬಾಗುಡ ಸೇರಿ ಮಾಡಿ ಮಕ್ಕಳ ಕೇಳಿದೆ ಖೇದದಲ್ಲಿ ಒರೆದ ತನಿಯ ಅಮ್ಮ ಆ. ಅಪ್ಪರೆ. ತನಿಯ. ಸುರುಕಾದೀರ್ನ ಪಾದ ತಾಮರಿಗೆ ನೀಟಪ್ಪ ಅಡ್ಡ ಬುರುಂಡೆ. ದೇವಿರಟ್ಟೆ ಮನ್ಪಡ್ ಮಗ ಅಲಕ್ಕುನ್ನ. ಈರ್ನ ಮೋನೆನ ತೂನಗ ಆ ಪುಣ್ಯಮೆದ ಚಂದ್ರನ ಮೋನೆಗೆ ಎಂಚ ಗ್ರಹಣ ಕಬ್ಬಿಂಡೋ ಆ ಒರು ಆತುಂಡಪ್ಪೆರೆ. ಎನ್ನ ಉಡಲಡು ಬೇನೆ ಉರ್ಕರ್ತ ಬರುಂತುಂಡು ಅಪ್ಪೆರೆ. ಏ ಪಲ ತೆಲ್ತೊಂದಿಪ್ಪುನಂಚಿತ್ತನ ಮೋನೆ ಜೋಕುಲ್ನೊಟ್ಟಿಗೆ ನಲ್ತೊಂದಿಪ್ಪುನಂಚಿತ್ತನ ಐಸಿರ ಇನಿತ ದಿನ ಕಲೆ ಕುಂದನಂಚಿತ್ತನ ಪೊಡ್ತು ತೂನಗ ಕಡೆ ಕನ್ನಡ ಕೊಡಿದುಕ್ಕೊನ್ನು ಬುಡುಪನ ತೂನಗ ಉಡಲ್ಡು ದಾದನೋ ಸಿಂತೆ ಬುಡೊಂದುಳ್ಳರೆ ಅಪ್ಪೆರೆ. ಈರು ಪಂಡಿನಕ್ಕನೆ ಯಾನ ಬೋಡು ಬೋಡ ಆಪುನಂಚಿತ್ತನ ಏಳಾಲ ಪುದೆ ಕದಿರ ಮಂಜುನಾಥ ದೇವರ ತಲುಕು ಸಂದೈತಾವುಡು ಐಕೆ ಬೋಡಾದು ಓಡಿದ ಮುಗೇರರ್ ನಡೆ ಪೋಯಿ ಅಪ್ಪೆರೆ. ಓಡಿತ ಮುಖೇರ ನಡೆ ಪೋಯಿನಪಗ ಏರ್ಲ ಬರ್ರೆ ಕೇಂಡಿಜೇರು ಈ ಏರ್ ಎಂಕ್ಲೇನ್ ಲೆಪ್ಪೆರೆ ಮೈರಕ್ಕ ಬೈದೆದಿಗೆ ತಿಕ್ಕಿನಂಚಿತ್ತನ ಜನ ಈಯನ ಅಂತ ಕೇಂಡಿರು. ಬೈಲ ಬಾಕುಡೆರ್ ನಡೆ ಪೋಯೆ. ಬೈಲ ಬಾಕುಡೆರ್ ನಡೆ ಪೋನಗ ಅಕುಲ್ಲಾ ಪಂಡೇರು ಎಂಕ್ಲೇನು ಲೆಪ್ಪೆರೆ ಜನ ಈಯತ್ತು. ಮೈರಕ್ಕ ಬೈದೆ ನಿನನ ಕಡಪುಡ್ನ ಆ ಸ್ಥಿತಿ ಬತ್ತು ಒದಗಂಡತ್ತೋ ಪಣಪು ನಂಚಿತ್ತಿನ ಒರುಟು ಬೊಕ್ಕಲ ಬೊಕ್ಕಲ ದಾಯಗೆ ನಿಕ್ಕಲು ಬರ್ಪುಜರಂದಕ್ಕೆ ಎನಗ ಎನ್ನ ಕುಲನೇ ದೂಸಿಯರೆ ಅಪ್ಪೆರೆ ಅಪ್ಪೆರೆ ಬತ್ತದ ಯಾನು ಇಲ್ಲಡೆ ಬತ್ತು ತೂಪೆನೆ ಕನ್ನಡ ಕಡದುಕ್ಕ ಬಿಡೋಂತುಳ್ಳರು ಅಣ್ಣನ ಕುಲು ಒಂಜಿ ಮರ್ಗಿಳ್ಳು ಚಿಂತೆಡ ಉಂಟುದೇರು ಅಪ್ಪೆರೆ ಚಿಂತೆ ಮಲ್ಪೊಡ್ಚಿ ದಾಯಗ ಏಳುಬಪ್ಪೆದಪ್ಪರೆ ಇತ್ತೆ ಏಳಾಲ ಪುದೆ ಏರು ಕೊಣಪುನು ಏರು ದೆಪ್ಪುನು ಪಡಪುನ ಚಿಂತೆತ್ತಿ ಅಕುಲು ಏರು ದೆಪ್ಪೆರೆ ಬರ್ಪುಜೇರು ಪಂಡೆರಡಲ ಪಂಡಿನಂಚಿತ್ತನ ಪೊರ್ತುಗೆ ಒಂಜಿ ತಾರೆಡ ಬಡತಿಯೇ ಏಳ್ಪ ತಾರೆಗೆ ಪೊಗ್ಗಿಯೇ ಏಳ್ಪ ತಾರೆಗೆ ಪೊಗ್ಗುದು ಏಳಾಲ ಪುದೆನಿಯಾನ ಕಟದು ಎದುರು ದೀತಪ್ಪೆರೆ ಅಪ್ಪೆರೆ ಒಂದಿನ ಕೊಣುಪುನ ಕುಲು ಏರು ಏರು ಕೊಣಪುನೆ ಅಪಗಂದಂಡ ಏರು ಕೊಣಪುನಿಯಿಂದ ಇರೆಗ ಚಿಂತೆ ಇರ್ನ ಮಂಡೆಡೊಂಜಿ ಸಂಗತಿಪ್ಪು ಯಾನ ಉಪ್ಪು ನುಪ್ಪು ಕೊಡ್ದು ತಾಂಕಿನಂచెತ್ತನ ಬಾಲೆ ತನಿಯೆ ಇನಿತ ದಿನ ಎಂಡ ಪಂತಿನಂచెತ್ತನಂಜಿ ಪಾತೆರೆ ಉಂಡು ನಾಯರ್ದ ಪುಡುಕೈ ಪತ್ತಯಿ ಕೊಟ್ಟು ಬತ್ತದ ಗರ್ಭೈ ಬಟ್ಟಿಡು ತುಂಬಯಿ ಪಣಪನಂచెತ್ತನ ಪಾತೆರ ಇನ್ನ ಉಡಲ್ಡುಂಡು ಐಕಬೋಡ ಅದೇ ಒಂದೇನು ಏರು ಕೊಣಪುನಿ ಏರು ಕೊಣಪುನಿ ಪಣಪನ ನಿಲೆಟ್ಟು ಈ ಕೊನೆಯರೆ ಬಲ್ಲಿ ಪಣಪುನಂచెತ್ತನ ಸಿಂತೆ ಇರೆಡ ಅಪ್ಪೆರೆ ಐಕದಾಲ ಪೋಡಿಪುನಂచెತ್ತನ ಅಗತ್ಯತೆ ಇಜ್ಜಿ ಇತ್ತೆ ಸಂಗತಿದಾನೆ ಏಳಾಲ ಪುದೆನು ಯಾನ ಅಡಗಿ ಎತ್ತವಡುಂದು ಪಣಪುನಂచెತ್ತನ ಅಂಗು ಆ ಪಾತೆರಗು ಸಂಗತಿದಾಯೆ ಸಂಗತಿ ಬೇತೆದಾಲತ್ತು ಇರೆಗ ಕುಲದೂಸು ನಂచెತ್ತನ ಎಂಕ ಮಾತ್ರತ್ತ ಇರಡನೆ ಕುಲದೂಸುದೇರ ಪಣಪುನ ಪಾತೆರ ಎಂಕ ತೆರೆದಿತ್ತಂಡು ಎಲ್ಲದ ದಿನ ಏನನು ಈರು ತಾಂಕಿನಂచెತ್ತನ ಸಂದರ್ಭಡು ಯಾನು ಒಂಜಿ ವೇಳೆ ಕೊಟ್ಟುದು ಗರ್ತದ ಬಟ್ಟಿಡು ತುಂಬುದು ನಾಯರ್ದ ಪುಡುಕೈ ಪತ್ಯಂದಂಡ ಬೆನ್ನಿಗೆ ಅಕಿಲು ಬತ್ತಿಜರು ನಂಡ ಬೆನ್ನಿದ ಮೇಲೆ ಒಡ್ರುಪೋವತ್ತಿ ಐಕಬೋಡಾದಿ ಯಾನು ಪಂಡಿನಿ ಅಪಗ ಈರು ಕೊರ್ನಂచెತ್ತನ ಪೀಂಚಿಲು ಕತ್ತಿ ಪೀಂಚಿಲು ಮುಟ್ಟಲೆ ಅಪಗ ಪಂಡಿನಿ ಅಪ್ಪೆರೆ ಯಾನು ಕಾಡಿಗೆ ಪೊಗ್ಗುವೆ ಊರು ಕಡುಪುವೆ ಎನ್ನ ಕುಲ ಜನ್ಮದ ಬೇಲೆ ಬೆನ್ಪೆ ಅಂತ ಪನ್ಪನ ಪಾತೆರೆ ಪಂಡೆ ಇನಿವರೆ ಮುಟ್ಟುಗ ಕುಲ ಜನ್ಮದ ಬೇಲೆ ಬೆಂತೆ ಅಪ್ಪೆರೆ ತಾಲ ಪೋಡಿಯಡೆ ಆ ಏಳಾಲ ಪುದೆನು ಗುಣಬೆರೆ ಇರ್ನ ಮಗೆ ತನಿಯ ಯಾನ ತಯಾರಾದುಳ್ಳ ಅಪ್ಪೆರೆ ನನ್ನ ಇದೆಲ್ಲ ಪುಣ್ಯಾತ್ಮ ಅವಳು ಕದಿರೇಟ್ ಬೇತೆ ಬೇತೆ ಗುತ್ತದ ಕುಕ್ಕರ್ ನಕಲುಳ್ಳೇರು ಅಕಲು ದುಂಬೇ ಬೇರೆ ಮಾಸೆ ಉಳ್ಳೇರು ಈ ಲೆಕ್ಕವಾಡು ಆ ಗುರುಕಾರ್ ನಡೆ ಬೋಪುಣಿ ಈತನು ಕೊಣಪೆ ನನ್ ಪತ ಇನ್ನು ಒರಿ ತುಂಬೊಂದು ಒಬ್ಬನ 7 ಜನ ನಾನು 7 ಸರ್ತಿ ಪೋದು ಬರೆಯರ ಆಪಣ ಒತ್ತಾವು ಬೊಕ್ಕ ಈ ಪೋಪುಣೆ ಇದ್ದಾಗ ತುಳುನಾಡ್ದ ಗುರುಕಾರ ತಡೆ ಬೋಪುಣಿ ಈ ಮೂಲು ಬೇರೆ ಸಾಂಕನ ಬಾಲ್ಯ ಅಂತಾಗಲೇ ಗೊತ್ತುಂಟು ನಿಗಾಂತ ಗೊತ್ತುಂಟು ಅಂಚಾದ ಈ ಪೋಯಿ ಬಿಟ್ಟು ನೀನು ಬಚ್ಚೆಗಳು ಕೊಡ್ತು ಸ್ವಾಗತ ಅನ್ಪುಜರವಳು ಅಣ್ಣ ಕಾಣ್ಪೇರವಳು ತುಳುನಾಡದ ಗುರುಕಾರ ಅತ್ತಿ ಅಣ್ಣ ತುಳುವಪ್ಪಿನ ಮಗೆ ಅಂದ ಅಂಚಾತೆ ಎಂಕ್ಲೆಗೆ ಈತಿ ವಿಶ್ವಾಸ ಲೆಕ್ಕ ತುಳುವಪ್ಪಿನ ಮಗೆ ಅಣ್ಣ ಇರು ಬಂಡಾರೆ ಅಕುಲು ಆ ಗುರುಕಾರನ ಅಕುಲು ಉಳ್ಳೇರು ಅಕುಲು ಮಸೆಪ್ಪೇರು ನಿಕುಲು ಮಸೇನಾತ ಮಸೇವೇರ ನಮ್ಮಡಿಗೆ ಎಂಕ್ಲ ಕುಸಾಲ್ಡ್ ಮಾಸೆತ್ತೀನಿ ಅಂದ ಅಕಲು ಬೆಚ್ಚೋಡು ಮಾಸೆಪ್ಪು ಈತೆ ತನಿಯ ಈ ತುಂಬುವೆ ಪಂಡತ್ತ ತುಂಬುನ ವಿಷಯ ಪುಡು ಈ ಕಟ್ಟದಿತ್ತು ನಾವು ಅಂದ ಈ ಕಟ್ಟದ ಇಂಚು ಬಣ್ಣಿಗೆ ಅನ್ಬೋದು ಪಂದಾವದುಲ್ಲೇ ಪಂದುಜಿ ಮಾರಾಯವು ಆತ್ಮಲ್ಲ ಪೂದೇನಿ ಈ ತುಂಬೊಂದು ಪೋಪು ಅಣ್ಣ ಆ ಎಕಡೆ ಅಣ್ಣೆ ನರ್ಗವನ ತುಯ್ಯೆ ಎಕಡೆ ರಡ್ಡು ಕಾಡ್ದು ಅಡಿಕೆ ಬೂಡ್ದು ಪೊರೆಡು ಅಂತೇಳಿ ಬೊಕ ಯಾನಿಂಚಿ ಮಗತ್ತದರ ನಿಂಚಿ ಕಂತ ಬೊಕ ಈ ತುಮಾನ್ ಗೋಪ ನಂದ ಇಲ್ಲಿ ಈತಮಲ್ಲ ಕಟ್ಟನ್ ಕೊನಪುನ ಇತ್ತ ಅವೇನು ಕೊನಪುನ ಚಿಂತೆನ ಬೊಕ್ಕಡೆ ಎಂಕನ ಸಮಾಧಾನ ದಲ ಪಾತೆರೊಡ್ಚಿ ಬೊಕ್ಕಡೆ ನಮ್ಮ ಖುಷಿ ಭಾಷಣ ಬೊಕ್ಕಡೆ ಅಪ್ಪೆರೆ ಅಣ್ಣನ ಅಕುಲು ಮಸ್ತ್ ಬನ್ಪೇರು ಈ ಬಾಲೆ ತನಿ ಆ ಬಾಲೆ ತನಿಯಗ ಅಂಡಿಗೆ ಕುಂಟು ಕೊಡ್ತಿನಾರು ಈರು ಬಂಜಿಗೆ ಉಣುಪು ಕೊಡ್ತಿನಾರು ಈರು ಇರ್ನ ಜೋಕುಲೆಗೆ ಪೇರ ಉಣುಪು ಕೊರಿಯರ್ನಂಡ ಎಂಕ್ ಬೊಟ್ಟು ಚಿಟ್ಟೆಡು ತಿಪ್ಪಿಡು ತೆಲಿ ಕೊರ್ದು ಉಪ್ಪು ನುಪ್ಪು ಕೊಡ್ತಿನಂಚಿತ್ತನ ಋಣ ಉಂಡಪ್ಪೆರೆ ಈರ್ನ ನುಪ್ಪುದ ಬಲೊಟ್ಟು ಏಳಾಲ ಪುದೆದಾನೆ ಎಲ್ಪಾಲ ಪುದೆಲ್ಲ ಈ ತನಿಯ ತುಂಬು ಅಪ್ಪೆರೆ ಆಪಿನ ಪೋಪಿನ ಅಪ್ಪೆ ತುಂಬಿ ಒಂಜಿ ಅರ್ಥ ಮಾಡ್ತೊಂದುಲ್ಲೆ ತುಂಬುವೆ ಎಂಚಿನೇನು ತುಂಬುನು ಕೊರ್ಕಪ್ಪೆ ತುಂಬುಂದು ಮನ್ಕ ತುಂಬಾಡಿ ಪೋಂಡ ಪುದೆ ಪೋಪುಂಡು ಪೋಯಿ ದಿನ ಇನಿ ಗಿಚ್ಚತ್ ಬರಿಕ್ ದಿಕ್ಕ ದತ್ತ ದಾಯ ಮಂಡೆ ಚಾಲ್ಪುನು ಉಂಡೆನ ಒಂಜಿ ತುಂಬುನ ಮರ್ಲುಂತು ಅತ್ತ ಬೊಕ ಆಯಗ್ಲ ಗೊತ್ತಾಪುಂಡತ್ತ ಆ ಒಂದು ಪಳ್ಳಿ ಒಂದು ಪಲ್ಲೆ ಬಿ ಏಳಾಳು ತುಂಬುನ ಏಳಾಳು ತುಂಬುನ ಪೊದೆ ಅಂದಂಟ 7 ದಿನ ಆಟ ಮಾಡ್ತಿಲ್ಲ ನೆನ್ನಿದೆ ತೆರಿಯಂದೆ ಪಾತಿರೆ ಪಣ್ಣು ನಮ್ಮಂಚ ಪಾತಿರ ಅಪ್ಪೆ ಆಯಾತಿ ಇಸಾಸೋಡು ಪನೋಡುಂದಾಂಡ ದಾದಾನ್ಲಾಗ ಒಂಜಿ ಧೈರ್ಯಪ್ಪಂದ ಇಂಚಿನ ಧೈರ್ಯ ಆವು ಬನ್ನಿ ಗೊತ್ತಾಪುನು ಎಂಚ ಕೊಣಪ್ಪ ಎಂಚ ಕೊಣಪ್ಪ ದಾದಾ ಹುಡುಗಿ ಬಲ್ಲೆ ಚಿಂತೆ ಮಲ್ಪೊಡ್ಚಿ ಏಳಾಲ ಪುದೆನು ಇರ್ನ ಕಣ್ಣೆದುರುಡೆ ಆ ಕದಿರ ಮಂಜುನಾಥ ದೇವರ ತಳುಕು ಯಾನು ಕೊಣ ಪೆಪ್ಪೆರೆ ಆಂಡ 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 ಎನ್ನೊಂಜಿ ಅಂಗುಂಡಪ್ಪೆರೆ 7 ಜನರ ತಿಳಿಗೆ 7 ಕುಪ್ಪಿಯ ಕಲಿಯ 7 ಜನರ ತಿಳಿ 7 ಕುಪ್ಪಿಯ ಕಲಿ 7 ಕುಪ್ಪಿದ ಕಲಿನ 7 ಕುಪ್ಪಿ ಸರಾಯಿ ಅಮೃತನು 7 ಜನರ 7 ಜನರ ಕಾಯಿ ಪೂಲು ಕಾಯಿ 70 ಬಂಗುಡೆಯ ಬಂಗುಡೆ ಮೀನು 70 ಬಂಗುಡೆಯ 7 ಬಳ್ಳ ಅಕ್ಕಿ 7 ಬಳ್ಳ ಅಕ್ಕಿಯೇ ವೀಳಯವ ನೀ ಕೊಡುವುದು ವೀಳಯವ ನೀ ಕೊಡುವುದು ಅಮ್ಮ ಅಮ್ಮ ಆ ಆ ಆ ಆ ಆ ಏಳಾಲ ಪುದೆನಿಯಾನು ಕೊಣಪೇಂದ ಪಣ್ಣಗ ಇರ್ನ ಉಡಲು ದುಳೈ ಆ ಬೇನೆದ ದುಣಿಪು ದುಣಿತುಂಡು ಅಂಡ ಅಪ್ಪೆ ಮನಸ್ಸು ಪಣಪುನವು ಅವು ಅಪ್ಪೆರೆ ಲೋಕೊಡು ಏತೇ ಜನ ಅಪ್ಪೆಲ್ಲು ಇಪ್ಪೆರು ಅಂಡ ಅಪ್ಪೆ ತನಾ ಪಣಪುನವು ಬೇತೆ ಏತು ಜೋಕುలను ಪೆದ್ದೇರು ಪಣಪುನ ಮುಖ್ಯತ್ತು ಪೆದ್ದಿನಂಚಿತ್ತಿನ ಜೋಕುಲೆಡು ದೀನಂಚಿತ್ತಿನ ಮೋಕೆದಾತೆ ಬಾಕಿ ಜೋಕುಲೆಲ್ಲ ಏರು ಪ್ರೀತಿ ಮಮಕಾರ ದೀಪೇರ ಐಕ ಅಪ್ಪೆತನ ಅಂದು ಪಣಪುನೆ ಅಪ್ಪೆರೆ ಈರು ಏನನ ತಾಂಕದ ಮಲ್ಲ ಮಲ್ತು ನಂಚಿತ್ತಿನ ಒಂಜಿ ಋಣಬೂಟು ನಂಚಿತ್ತಿನ ಅವಕಾಶ ಎಂಕ ತಿಕ್ಕಣ ಅಂತ ಯಾನು ಎನ್ನುವೆ ಅಪ್ಪೆರೆ ದಾಲ ಪೋಡಿಗೆ ಬಯಮಿಗೆ ಮಲ್ಪು ನಂಚಿತ್ತಿನ ಅಗತ್ಯತೆ ಇಜ್ಜಿ ಈರು ಪಂಡಿನ ಪಾತಿರದಲ್ಕನೆ ಆ ಏಳಾಲ ಪುದೆನೆಯಾನು ಕೊನೋಡು ನಂಡ ಒಂಜಿ ಸಂಗತಿಯಾನ ಪಂಡೆ ಎಂಕ ದಾದಾವುಡು ಎನ್ನ ಒಂಜಿ ಎಲ್ಲಿ ಅಂಗು ಬೇಟದಾಲತ್ತು ಅಪ್ಪೆರೆ ಈರು ಏಳಾಲ ಪುದೆನ ಕೊನೋಡು ನಂಡ 7 ಜನನ ಪನೋಡ್ಚೆ ಆ 7 ಜನ ಬರೋಡ್ಚೋ ಬತ್ತಿನ ಕುಲು ಕಾಲಿ ಪೋಪೆರ ಕಾಲಿ ಕೊನೆಯರ ಪೂಜಿ ಅಕಲೆಗೆ ಬಂಜಿಗೆ ಬಾಟನೆ ತಾದಿಗೆ ಪಣವು ಕೊರೋಡು ಒರಿ ಉನ್ಪುನ ಪೆಟ್ಟು ತೂತೋಡು ಮಾರ್ಯ ಕಾರಿನೆಟ್ ಬಾಯಿದು ನಂದ ಈ ನಮೂನೆದ ಕೆಲವು ಚಾನೆ ಮಂಡ್ಯದ ವಿದ್ಯುತ್ ಮಲ್ಲ ಜುವ್ವ ಒಂಜಿ ಜನ ಉಂಡ್ನೆ ಉಂಡ್ನೆ ಕಡೆಕ್ ಯಾವಂದೆ ಇರೇಲ್ನ ಮಡಿತಿದ್ದು ಕೊಡೆಂಜಿಡ್ದಿಂದ ಒಂದು ಅಣ್ಣ ಈ ಪೋತಿನ ಏನು ಸಂಗತಿ ಕೇಂಡೆ ಪೋತಿನ ಎರಡು ಬೊಕ್ಕರ ತಿಕ್ಕನಗ ಈತು ಸಪುರ ಆದಿತ್ತೇರು ದಾಯಗೆ ಈರು ಓಂಗುದು ಮುರಿಯದೀತಿನಿಂದ ಬಂಡೆ ಅಡೆವರೆ ಮುಟ್ಟ ಮುರಿಯದೀತಿ ನೆಟ್ಟ ಹತ್ರ ಆರ ಅಂಚ ಆತಿನಿಂದ ಬಂಡೆ ಬೊಕ ಧರ್ಮಗು ತಿಕ್ಕೊಂಡೊಂದು ದಾಯ ಆತಾತ ತಿನ್ಪುನೆ ಅಣ್ಣ ಅಕುಲು ತಿನ್ಪುನೆ ದಾಯೆ ಒಂಜಿಗೇಣದ ಬಂಜಿ ತಿಂದೆರಡ ಏತ ತಿನ್ನುವೇರೆ ಬಂಜಿಗತ್ತ ಅಕಲು ಪತ್ತೊಂದು ಪೋಪುಜರತ್ತ ಒರಿಯಾಗ ನಮ ಬಾಡಿನಂಚಿತ್ತಿನ ನುಪ್ಪು ಆ ನುಪ್ಪುದ ಮಿತ್ತ ಆಯನ ಪುದರು ಬರೆದಿಪ್ಪುಂಡಿಗೆ ಎಣ್ಣೆರೆ ಅಂಚಾಯಿನೆಡ್ದ ಅವರ 7 ಜನಕ್ಕೆ ಅಖಿಲಗ ಬೋಡ ಬೋಡ ಆಪುನಂಚಿತ್ತಿನ ಬಂಜಿಗೆ ಬಾಟನೆ ಕೊರ್ಪುಜರೋ 7 ಜನಕ್ಕೆ 7 ಬಲ್ಲದನು ಅಂದು ಅಖಿಲಗ ತಾದಿಗ ಪಣವು ಕೊರ್ಪರ ಆ ತಾದಿದ ಪಣವು ಎಂಕ ಕೊಡ್ಚಿ ಆ ತಾದಿದ ಪಣವು ಎಂಕ ಬಡ್ಚಿ ಆಂಡ 7 ಆಲಿಗೆ 7 ಬಲ್ಲ ನುಪ್ಪು ಕೊರ್ಪರತ್ತೆ ಆ 7 ಬಲ್ಲ ಉನುಪ್ಪುನು ಅವಿ ಎಂಕ ಕೊರಡು ಏಳು ಬಲ್ಲದನು ಅಪ್ಪೆರೆ ಉಣುಪುನ ಸಂಗತಿ ಎಂಕ ಬಿಡ್ತನ ಅಂಡ ಖಾಲಿ ಉಣುಪು ಕೊರ್ಪುನ ಖಾಲಿ ಉಣುಪತ್ತ ಕೊರ್ಕ ಅಂದ ಅಣ್ಣೆ ಬಣ್ಣ ಕಂಟೆಳ್ಳು ತಿಕ್ಕೊಂಡು ನಾವು ಎನ್ನವತ್ತ ಉಪ್ಪಾಡು ಕೊರ್ಕ ಉಪ್ಪಾಡು ಉಪ್ಪಡು ಬೋಡೆ ಉಪ್ಪಡು ಉಪ್ಪಡು ಪುಕ್ಕುದ ಉಪ್ಪಡು ಬಂಡೆ ಇಂಕ ಭಾರಿ ಇಷ್ಟ ಅಪ್ಪೆರೆ ಕೋಡೆ ಮುರನಿ ಮುಟ್ಟ ಇತ್ತು ಮಗ ನಾರಂಗಾಯದ ಪುಳಿತ ಉಪ್ಪಾಡು ಅವಲ ಮುಗಿದು ಪೋಂಡು ನಾರಂಗಾಯಿ ಪುಳಿತ ಉಪ್ಪಾಡು ಮುಗಿಂಡು ಗುಡಿ ಐಟೊಂಜ ಆ ಸಂಗತಿನ ಬರಿಕ ದಿಕ್ಕ ಅಪ್ಪೆರೆ ಆತ ಮಾತ್ರ ಅತ್ತು ಎಂಕ 7 ಬಂಡಿ ಬಿಸಲಿಡು ಹೋಯ್ತು 7 ಬಂಡಿ ಬಿಸಲಿಡು ಕುಡು ಬಸಳೆದ ಕುಜಿ ಕಜಿಪಾವು ಕಜಿಪು ಕೊರ್ಕ ನಮ್ಮಡ ಕುಡುಲೊಂಡು ಬಸಲೆ ಕುಡು ಈರು ಉಂಡು ಬಂಡ್ಪಾರೆ ಮುರಣಿ ಎರುಕು ಬೇಪದೀತಿನ ಈರೇ ತಿಂತಾರಂದ ಅಪ್ಪೆ ಬಣ್ಣಂತೆ ಮಾರೆ ಕುಸಾಲಿಗೆ ಕುಡುಕುಲ ಬೇಜಾರ ಬಳ್ಳಿಯತ್ತ ದಿನಾಲ ಮಕ್ಕಳು ನುಪ್ಪುನೆ ಉಂಪೇರು ಹೊರಲ ಏನಂತ ತಿನ್ಪುಜೇರು ತಿನ್ನಿ ಆತಿ ಅತ್ತ ಕುಡುಕು ಕುಡುಕು ಬೇಜಾರಾಪಿ ನಂದು ಆ ಎರುಕು ಬೇಜಾರಾಪಿನ ಎರುಕು ಆ ನುಗನಾಯರಿಗೆ ಪುಗೆಲ್ ಕೊರ್ಪುನ ಎರುಬೋರಿ ಅತ್ತ ಅಂದು ಅಂದ್ ಈರು ಪುಗೆಲ್ ಕೊರ್ಪಾರ ಯಾನು ಕೊರ್ಪೇನ ಇಜ್ಜಿ ಇರೆಗು ಅಪ್ಪೇರು ದಾದೀತೀನಿ ಕುಡುತ ಸಾರು ಮಾತ್ರ ಲೋಕದ ಬೆನ್ನಿದಕಲೆಗೆ ಕುಡುತ ಸಾರದಾತ ರುಚಿ ಓವಲ ಉಂಟು ಅವೇನು ಬಿಡ್ತೀರು ಕುಡಿ ಈರೆ ತಿಂತ ಇತ್ತ ಏಳಾಲ ಪುದೆ ತುಂಬೋಡು ನಂಡ 7 ಕುಡು ಬಸಲದ ಕಜಿಪು 7 ಬಂಡಿ ಬಿಸಲೆಡು ಕೊರಡು ಆತ ಯಾರಂದಪ್ಪೆರೆ ಇನಿ ಕೊಣಪುನಂಚಿತ್ತನ ಏಳಾಲ ಪುದೆ ಕೊಣಪುನಂಚಿತ್ತನ ಜನಕ್ಕಲೆಗೆ ಖಾಲಿ ಪುದೆಕ್ ಬಸಳದ ಕೈ ಪಾತ್ರ ಕೊರ್ಪರ ಇದ್ಯತ್ತೆ ಅಪ್ಪಂಡ ಎಲ್ಪ ಬಂಗುಡ ಎಂಕು ಕೊರಡು ಎಲ್ಪ ಬಂಗುಡೆಗೇನೊಂದುಲ್ಲೆ ನಾನೈತೆ ಕಾಯ್ತು ಕೊರಡು ಅಂಟೇನ ಪುಳಿ ಮುಂಚಿ ಮಾತು ಕೊರಡು ಅಂಟೇನ ಅಣ್ಣ ಮಣಿ ಪೊರ್ಚಿ ಎಲ್ಪ ಬಂಗುಡೆ ಕೆಂಡೆತ ಕೊರ್ಕ ಹೌದೇ ಒಲ್ಲ ಎಲ್ಪ ಮಾಂಜಿ ಕೆಂಡೆಡ ದುಡ್ಡು ಕೊರ್ಕ ಕೊರ್ಕ ನಲ್ಪೋನು ಎಲ್ಪ ಅಂತ ಅಂದ ತುಂಡು ಮಾಲ್ತ ನಲ್ಪೋನು ಎಲ್ಪ ಅವೇನು ಒಲ್ಪ ದೀಪರದು ಗೊತ್ತಾವಡ ಇತ್ತೆ ಮುಲ್ಪದ ಸಂಗತಿ ಬೋಡ ಎಲ್ಪ ಬಂಗಡೆ ಬಂಗುಡೆ ಬೋಡು ಎಲ್ಪ ಬಂಗುಡೆದ ಕಜಿಪು ಕೊರ್ಪರ ತೆಪ್ಪೆರೆ ಎಲ್ಪ ಬಂಗುಡೆ ಕೊರಂಡ ಯಾರನ್ನು ಎಲ್ಪ ಕುತ್ತಿ ಅಮೃತ ಕಲಿ ಕಲಿ ಕಾಲಿ ಕಲಿ ಬಂಡ ಎಂಚಿನ ಮೂರ್ತೆ ದಾರೆ ಒರಿ ಮುಹೂರ್ತ ಕಾಲುಡು ಮೂರಿನಂಚಿತ್ತನ ಅಮೃತ ಹುಲಿಯಾಂಡ ಕಲಿ 7 ಕುತ್ತಿ ಕಲಿ 7 ಕುತ್ತಿ ಒಂಜಿ ದಿನ ಅಂತ ಕೊರ್ಕ ಕೊರ್ಕ ಪಾಪ ತುಂಬುಗೆ ಕೊರ್ತು ಮಾರಯ್ಯ ದುಂಬು ಕಲಿತ ಕಡ್ಯದಂಚಿ ತರೆದಿದ್ದು ಜೆತ್ತೊಂದಿಜ್ಜಾ ನಿಂಬೆ ಕೊರ್ಕ ಅಪ್ಪೆರೆ 7 ಕುತ್ತಿ ಕಲಿಯಂಕು ಕೊರಡು ದಾಯಗೆ ಪಣ್ಪನವನ ಅರ್ಥ ಮಲ್ತೊನಚ್ಚೆ ಕಲಿ ಬಂಡ ಸಂಗತಿ ದಾದ ಬಾನ ಮುಟ್ಟು ನಂಚಿತ್ತನ ತಾರಿ ಲೋಕೋಡು ಮೂಜಿ ಜನಾಂಗ ಉಂಡು ಕಡಲಾಯಿ ಮಡಲಾಯಿ ಒಕ್ಕೆಲಾಯಿ ಕಡಲಾಯಿ ಬಂಡ ಏರು ಪುನಿರಾಂತಿನ ಕಂಡೋಡು ಬೆನ್ನಿ ಬೇಲೆ ಬೆನ್ಪುನಾಯಿ ಕಡಲಾಯಿ ಆಯನ ಪಾ ಪನ್ಪುನಂಚಿತ್ತನ ಪಾತಿರಡು ಮರಕಾಲೆ ಅಂತ ಪಣ್ಪೇರು ಅಪಂಡ ಒಕ್ಕೆಲಾಯಿ ಬಂಡ ಏರು ಪುನೀತಿನ ಕಂಡೋಡು ಬೆನ್ನಿ ಬೇಲೆ ಬೆನ್ಪುನಾಯಿ ಒಕ್ಕೆಲಾಯಿ ಅಪಂಡ ಪುನಿದಾಂತಿನ ಕಂಡೋಗಲ ಪುನೀತಿನ ಕಂಡೋಗಲ ನಡುಟು ಪಾಂಪು ಪಾಡ್ ನಲ್ಕ ಬಾನ ಮುಟ್ಟು ನಂಚಿತ್ತನ ತಾರಿನ ಬಡತದ ಅಮೃತನ ಜಪುಡವನಾಯನೆ ಆಯೇ ಬೇತ ಎರ್ಲತ್ತೆ ಆಯೆ ಮಡಲಾಯೆ ಆಯನೆ ಬಿರುವೆ ಅಂಚಿತ್ತಿನ ಮೈರಕ್ಕ ಬೈದದಿ ಆರ್ನ ಕುಲ ಜನ್ಮದ ಬೇಲೆ ಐಕೆ ಬೋಡಾದು 7 ಕಡ್ಯ ಕಲಿ 7 ಕುತ್ತಿ ಕಲಿ ನಾವು ಎಂಕು ಕೊರು ಆತ ಯಾರು 7 ಕುತ್ತಿ ಕಲಿ ಎಲ್ಪ ಬಂಗುಡೆ ಕುಡುಬಸಲದ ಕಜಿಪು ಅಂಚನೆ 7 ಬಲ್ಲ ನುಪ್ಪು ಐತ ಒಟ್ಟಿಗೆ ಎಂಕು ಕೊರಡಾಯಿನಿ ಅಗತ್ಯ ಕೊರಡಾಯಿನಿ ಓವು ಕೆಂಡ ಪಂಚೋಲಿ ಬಚ್ಚಿರಲ ಒಂಜಿ ಕಣ್ಣ ಬಜ್ಜೆ ದೊಟ್ಟೆ ಗೋಡೆ ಆಯಿನಂಚತ್ತನ ಬೀಡ ಅವೇನು ಕೊರಡು 7 ಸೂಡಿ ಬಚ್ಚಿರೆ ಬಜ್ಜೆ ಮಾರಯ್ಯ ಎಲ್ಪ ಒಳ್ಳೆ 7 ಕೊರ್ಪರಂತ ಈತು ಕೊರಿಯರಂದಂಡ ಈತು ಕೊರಿಯರಂದಂಡ ಏಳಾಲ ಪುದೆನ ಯಾನು ತುಂಬೊಂದು ಕದಿರೆ ಮಂಜುನಾಥ ದೇವರಿಗೆ ಯಾನು ಅಪ್ಪೆ ಅಪ್ಪೆ ಬಿಯೆ ಪನ್ನಗೆಂಚಿನ ನಂಕ ಕುಸಾಲ್ ತೋಜು ಇನಿ ಮುಟ್ಟಂಬಿ ಎಂಚ ಪಾತಿರ್ನ ಎತ್ತೆ ಇನಿ ಆನ ಮೋನೆದೊಂಜಿ ವಜಯನೆ ಬದಲಾತನ್ ತುಲೆ ಅತೆ ಬಾತಿರ್ನ ದಾಟಿಲ ಬದಲಾತನ್ ಮೋನೆ ಕೊರ್ದು ಪಾತೆರೊಂದು ಇಜ್ಜಾಂಡಿ ನಿಮ್ಮ ಮುಟ್ಟೆ ದೇಪೆ ಬಿಯೆ ಕೇಣೊಂದುಲ್ಲೆ ಬೆಯ್ಪ ಅದು ಕೊರ್ಕ ಏಳು ಬಲ್ಲದ ನುಪ್ಪು ಉಣ್ಪೆಂಡ ಉಣ್ಪೆ ಒರಿಂದ ನಮ ಉಣ್ಕ ಕುಡಲ ಒರಿಂದ ಎಲ್ಲ ಕೂಡ ಬೆಚ್ಚ ನೀರು ಪಾಡ್ದು ಕುಡೊಂಜಿ ಕೊದಿಪಾದು ಕುಡ ಉಣ್ಕ ಐಟ್ ದಾದಾಯರುಂಡು ಅಪ್ಪೆ ಕಲಿಕೇಂಡಿ ಬೊಡೈನ ಆತ ಪರಾಡಿ ಪುದೆ ತುಂಬುಂಡ ತುಂಬುಬೆ ಇಜ್ಜಿನ ನಮಂಬಿಯನ್ ತುಂಬುಗ ಬುಕ್ಕ ದಾದ ಬತ್ತದ ಪಂಡೆತ್ತ ಅಪ್ಪೆರೆ ಬೊಕ పొర్తు కడేస వచ్చి అఖిలేగ బోడా పునంచెత్తన ಪುದೆ ಎತ್ತು ಜಿನ್ನಂಡ ಈ ಗೂಡುದ ಅತ್ತಂಡ ಈ ನಾಡುದ ಬಾರಿ ಮಾನ ಮರ್ಯಾದೆ ಗಣಸ್ತಿಕೆ ಯೋಗ್ಯತೆದ ಮೈರಕ್ಕೆ ಬೈದದಿನ ಇಲ್ಲದ ಮಾನ ಮರ್ಯಾದೆ ಐಕ್ ಕುಂದೆಲು ಬರ್ಪುಂಡು ಐಕ್ ಬೋಡಾದು ಅಪ್ಪೆರೆ ಕೊರ್ತು ಕಡೆಸ వచ్చి ಎನ್ನ ಬಂಜಿಗೆ ಬೋಡ ಆಪುನಂచెತ್ತನ ಬಾಟನೇನು ಇರು ಒದಗಾದು ಕೊರ್ಲೆ ಯಾನ ಪುದೆ ಎತ್ತ.